10, 20, 30, 40, 50, 60, 70, 80, 90, 100. 10, 20, 30, 40, 50, 60, 70, 80, 90, 100. ಅಮ್ಮ ಅಮ್ಮ ಅಣ್ಣ ಅಣ್ಣ ದಾದಾಂಡು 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 ಅಣ್ಣ ಅಂತೂಲ ನಮ್ಮ ಅಣ್ಣನ ಎಂಚಾಂಡ ಸರಿವಂತಕ ಆವಾವು ಜಪ್ಪುವೆಯಾನ ಲಕ್ಕಿಯ ಲಕ್ಕಿಯ Ay lakku je anjar tomar pen. Mella, mella mella. ಲಕ್ಕು ಮನೆಗೆ ದಾದ ಲಕ್ಕು ನಮ್ಮ ಅಜ್ಜಗ ಕೈ ಮುಗಿಗನ ಆವಾವ್ इकडे काही गार सुख गोरले जे बारा वर्षे थरा घालपाले आपण तर इकडे देवरेला नाटू प्रीत मासो देवरेला अंते केने नमक देवरे खैबू देवरे कापुले ಸ್ವಾಮಿಯ ಜೈರೇ ಕಾಪಡು ಅಜ್ಜರೇ ಮಾಯ ರೂಪಡಿ ಕೊಡ್ತಿನ ದಿಪ್ಪು 11 ಜೋಕುಲ್ನ ಭಕ್ತಿದ ಲೆಪ್ಪುಗು ಕೆಪುಲ ಪುರ್ಪುಡು ಮಾಯನ ತೋಜಾಯಿನ ಸ್ವಾಮಿ ಕೊರಗಜ್ಜ ಒಂದು ಎಂಕ್ಲಿನ ಸುರುತ್ತ ಪ್ರಯತ್ನ ದಾದಾಂಡಲ ತಪ್ಪು ಇತ್ತುಂಡ ಮಾಪು ಮಲ್ಪುಲೆಂದು ಕೇನೋನುವ